ಮಾಡ್ತೀರಿಗ್ಲ ಎಂಚಲ್ಲಾರ್ ಪುರ ಯಾನಿ ನಿಕ್ಲೆಗ್ ಮಸ್ತ್ ಸುಲಭವಾದ ಐಸ್ ಕ್ರೀಮ್ ಎಂಚ ಮಲ್ಪುನಿ ಪಂದ್ ಪಂದ್ ಕೊರ್ಪೆ ನಿಕ್ಲು ಟ್ರೈ ಮಲ್ಪೊಡೆವ್ರು ಆತು ಸೂಪರ್ ಆಯ್ತು ಮಸ್ತ್ ಸುಲಭ ಮಲ್ಪೆರೆ ಮಸ್ತ್ ಸೋಕ್ ಹಾಪುಂಡು ಇತ್ತೆ ಸುಮಾರು ದಿನದಿಂಚಿ ದೊಂಬತ್ತ ನಿಕ್ಲು ಟ್ರೈ ಮಲ್ಪಲೆವಿ ಫಸ್ಟಿಗೆ ಬಾಣಲೆ ದಿತ್ತು ನೋಡು ಐಕ್ ಪೇರ್ ಮೈಪೊಡು ಒಂದು ಇಲ್ಲಲ್ದ ಪೇರು ಏತುಂಡು ಗೊತ್ತಿಚ್ಚು ನಿಕ್ಲು ಅರ್ಧ ಲೀಟ್ರದ್ದು ಆತದೆ ತೊಲ್ನೆ ಆ ಪೇರು ಅಂತೆ ಕೊದ್ಯೋಡು ಐ ಬೊಕ್ಕ ನೆಕ್ ನಿಕ್ಲೆ ಏತ್ ಸ್ವೀಟ್ ಏತ್ ಬೋಡು ಆತ ಸಕ್ಕರೆ ನಿಕ್ಲು ಸಕ್ಕರೆ ಏತ್ ಬೋಡು ಆತ ಪಾಡೊಲಿ ನಿಕ್ಲೆಗ್ ಸ್ವೀಟ್ ಇಷ್ಟ ಎತ್ತಂಡ ಅವಂತ ಜಾಸ್ತಿ ಪಾಡೊಲಿ ಬೊಕ್ಕ ಏನು ಒಂಚೂರು ಪೇರು ಐ ಬೊಕ್ಕ ಕಸ್ಟರ್ಡ್ ದೇತೊಂದೆ ಕಸ್ಟರ್ಡ್ ಮಾರ್ಕೆಟ್ ತಿಕ್ಕೊಂಡು 30 ರೂಪಾಯಿ ಇತ್ತೆ ಆ ಪೇರುಗು 4 ಚಮಚ ಕಸ್ಟರ್ಡ್ ಪಾಡೊಂದುಲ್ಲೆ 4 ಚಮಚ ಕಸ್ಟರ್ಡ್ ಪಾಡ್ದು ಸೋಕು ಗಂಟಿಜ್ಜಂದ್ಲೆಕ್ ಮಿಕ್ಸ್ ಮಲ್ಪೊಡು ಸೋಕು ಮಿಕ್ಸ್ ಮಲ್ಪೊಡು ನೆನ್ನೆ ಮಿಕ್ಸ್ ಮಲ್ತದಾಯಕ ನಿಕ್ಲೆಗ್ ಒಲ್ಲ ಕಸ್ಟರ್ಡ್ ಇಜ್ಜಿಂಡ ಕಾರ್ನ್ ಫ್ಲೋರ್ ಜೋಳದ ಪೊಡಿ ಬೊಕ್ಕ ವೆನಿಲಾ ಎಸೆನ್ಸ್ ಮುಲ್ಪ ಪಾಡೊಲಿ ಫಸ್ಟ್ ಕಾರ್ನ್ ಫ್ಲೋರ್ ಪಾಡ್ದು ಮಿಕ್ಸ್ ಮಲ್ತದಾಯಕ ವೆನಿಲಾ ಎಸೆನ್ಸ್ ಪಾಡೊಡು ಇತ್ತೆ ಮೂಲು ಪೇರು ಬೆಚ್ಚಾಯಿ ಬೊಕ್ಕ ನೆಕ್ ಅಪಗನೆ ಫುಲ್ ಪಾಡ್ರೆ ಬಲ್ಲಿ ಅಡಿ ಪತ್ತುಂಡು ಒಂತೆ ಲೋ ಫ್ಲೇಮ್ ದಿಯೋಡು ಗ್ಯಾಸ್ ಐ ಬೊಕ್ಕ ಮಿಕ್ಸ್ ಮಲ್ಪೊಡು ಸೋಕು ಮಿಕ್ಸ್ ಮಲ್ತೊಂದೆಪ್ಪೊಡು ಮೀಡಿಯಂ ಫ್ಲೇಮ್ ದಿಯೋಡು ಬೊಕ್ಕ ಗ್ಯಾಸ್ನ ಐ ಬೊಕ್ಕ ಸೋಕು ಮಿಕ್ಸ್ ಮಲ್ಪೊಡು ಅವು ಒಂತೆ ಗಟ್ಟಿ ಆವೊಂದು ಬರ್ಪುಂಡು ಅಪಗ ಒಂತೆ ಗಟ್ಟಿ ಆವೊಡು ಸೋಕು ಮಿಕ್ಸ್ ಮಲ್ತೊಂದೆಪ್ಪೊಡು ಚಮಚಡೆ ಈತ್ ಗಟ್ಟಿ ಆತಂಡು ಯಾವು ನಾನು ಅರತ್ತಿ ಬೊಕ್ಕ ಅವು ಒಂತೆ ಗಟ್ಟಿ ಆಪುಂಡು ಒಂಚೂರು ಪೊಡ್ತು ಅರಪೆರೆ ದಿಯೋಡು ಅರತಿ ಒಕ್ಕ ಈತ್ ಗಟ್ಟಿ ಆತಂಡು ನೆನ್ನಿತ್ತೆ ಒಂಜಿ ಐಸ್ ಕ್ರೀಮ್ದ ಡಬ್ಬಾಗ್ ಪಾರ್ದು ಒಂಜಿ 2 ಗಂಟೆ ಫ್ರಿಡ್ಜ್ ದಿಯೋಡು ಒಂತೆ ಐಸ್ ಆವೊಡು ಗಟ್ಟಿ ಆವೊಡೊಂದಿಜ್ಜಿ ಐಸ್ ಆವೊಡು 2 ಗಂಟೆ ಫ್ರಿಡ್ಜ್ ದೀದಾಯಿ ಬೊಕ್ಕ ಒಂಜಿ ಮಿಕ್ಸಿ ಜಾರ್ ದೆತೊಂದೆ ಐಕ್ಕಿತ್ತೆ ಫ್ರಿಡ್ಜ್ ದೆತ್ತುದೀನೇನು ಮಿಕ್ಸಿ ಜಾರ್ಗಿತ್ತೆ ಪಾಡೊಡಾಯಿನ್ ಪೂರ ಪೂರ ಪಾಡಿ ಬೊಕ್ಕ ಪೇರ್ದ ಕೆನೆ ಪಂಡ ಬಾವೆ ಮಿತ್ತುಡು ಪೇರ್ದ ಮಿತ್ತಿಪ್ಪುಂಡತ ಅವೆನ್ ಚೂರು 4 ದಿನತ್ತ ಇತ್ತಿನೇನು ಡಬ್ಬಿಡ್ ಪಾಡ್ದು ಇದಿತ್ತೆ ಐನ್ ನೆಕ್ಕಿತ್ತೆ ಪಾಡೊಡು ಪಾಡ್ದು ಸೋಕು ಮಲ್ತುದು ಒಂತೆ ಪೊರ್ತು ಕಡೆಯೋಡು ನೆನ್ನೆ ಮಿಕ್ಸ್ ಆಯ್ನೆಟ ಸೋಕು ಇಂಚ ನೂರೆ ಬರೋಡು ಅಪಗ ದೆತ್ತುದು ಒಂಜಿ ಆ ಡಬ್ಬಿಗೆ ಪಾಡೋಡು ಆ ಡಬ್ಬಿಗೆ ಪಾಡ್ದು ನಿಕ್ಲು ನೈಟ್ ಪಾಡ್ದಿದ್ದು ಬೊಲ್ಪುದೆತ್ತಂಡ ಸೋಕು ಗಟ್ಟಿ ಆದಿಪ್ಪುಂಡು ಒಂಜಿ 6-7 ಗಂಟೆ ಫ್ರಿಡ್ಜ್ ದಿಯೋಡು ಸೋಕು ಗಟ್ಟಿ ಆಪುಂಡು ಅಪಗ ಯಾನ್ 5 ಗಂಟೆ 6 ಗಂಟೆ ಮುಟ್ಟ ದೀದಿತ್ತೆ ಫ್ರಿಡ್ಜ್ಡ್ ಐನಿತ್ತೆ ದೆಪ್ಪೊಡು ಅಂಗಡಿರ್ದೆಲ ಸೋಕು ಆದಿಪ್ಪುಂಡು ನಿಕ್ಲೆರ ಟ್ರೈ ಮಲ್ಪುಲೆ ಇಲ್ಲಲೆ ಮಲ್ತು ತಿಂದಂಡು ಎಡ್ಡೆತ ಬಾಯ್ ಬಾಯ್ ನನಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ.